ಏಸ ತೋಜುವ ಸೀಕ್ ದಕ್ಕಲಕ ತೋಜುವ ಸೀಕ್ ಲಕ್ಕಿಲಕ ತೋಜುವ ಎಂಚ ತುಯ್ಯರದ್ದ ಮಾತೇರ್ಲ. ಐತಾರದ ಬೇಲೆ ಪೂರ ಆಂಡ್. ಇನಿ ಒಂತೆ ಆಯುಷು ಆರ್ ಪೂರ ಒಂತೆ ಸೇರ್ದ್ ಮಸ್ತ್ ಹೆಲ್ಪ್ ಮಲ್ತೆರ್. ಬೇಲೆ ಪೂರ ಬೇಗ ಬೇಗ ಆಂಡ್. ಇತ್ತೆ ಒಂಜಿ ಬಯ್ಯದೊಂಜಿ ಸ್ಪೆಷಲ್ ಈವೆಂಟ್ ಉಂದು. ದಾದ ಪಂಡ ನಿಕುಲು ಮಾತ ಪಪ್ಪಿನ ತೋಜಾಲೆ ಪಪ್ಪಿನ ತೋಜಾಲೆ ಪಂದಿತ್ತಾರೆ. ಯಾನ್ ಪಪ್ಪಿಗೊಂಜಿ ಪುದರ್ ದೀನಗನೇ ನಿಕ್ಲೆ ತೋಜ್ಪಾಗ ಪಂದ್ ಮಸ್ತ್ ಆಸೆಡಿತ್ತೆ. ದಾಯೆ ಪಂಡ ಕಿಡವುನು ದುಂಬು ತೋಜಾದ್ ನಾಮಕರಣ ನಾಮಕರಣ ಪಂದ್ ಪಂದ್ ಆ ನಾಮಕರಣ ಮನ್ಪೆರ್ನೆ ಆತುಜಿ. ಐಕ್ ಪಪ್ಪಿಗ್ ನಾಮಕರಣ ಮನ್ಪುನಾನಿಯೇ ನಿಕ್ಲೆ ತೋಜಾಗ ಪಂದ್ ಎನ್ನ ಮಲ್ಲ ಆಸೆ ಇತ್ತುಂಡು. ಅಂಚೆನೆ ನಮ್ಮ ತುಳುನಾಡ್ದ ಕ್ರಮ ಬಯ್ಯಾನಗ ಅವೇ ಕೋಡೆ ಕೋಡೆದ ವ್ಲಾಗ್ಡ್ ಪಂಡೆ ಪಕ್ಕಿಲು ಗೂಡು ಸೇರ್ನಾಗ ಕೈಕಂಜಿ ಕಿದೆ ಸೇರ್ನಾಗ ಪಂದ್ ಅಂಚಿನ ಪೊರ್ತುಡು ಪುದ ಬಾಲೆಗ್ ತೊಟ್ಟಿಲು ಪಾಡ್ನು ಪುದರ್ ದೀಪುನು. ಅವ್ಲ ಏಪ 14 ದಿನ ಆಂಡ ಆನಿ ಟೈಮ್ ಪೂರ ಕೇನೇರ್ನ ಇಜ್ಜಿ ಪಂಡ ಗಲಿಗೆ ಕೇಂದ್ರನೇ ಇಜ್ಜಿ. ದುಂಬು ಪೂರ 14 ದಿನಟೇ ಬಯ್ಯಾನಗನೆ ಮಂತೊಂದಿತ್ತೆರ್. ಇತ್ತೆ ಪೂರ ಫ್ಯಾಷನ್ ಅದು ಮಧ್ಯಾಹ್ನ ಅಂದಿಜ್ಜಿ ಕಾಂಡೆ ಪಂದಿಜ್ಜಿ ಏಪ ಅಂದ್ ಅಕ್ಲೆಗ್ ಎಂಚ ಆಪುಂಡು ಅಂಚ ಮನ್ಪುನು ಜನಕುಲು ಮಾತೆರ್ಲಾತೆ. ಅಂಚ ಅಂಚ ಆದಿಪ್ಪುನಗ ಪೊರ್ತು ಕಂತುಂಡು. ಎಂಗಲ್ನ ಪಪ್ಪಿಗ್ಲ ತೊಟ್ಟಿಲು ಪಾಡ ತೊಟ್ಟಿಲು ಪಾಡ್ರೆ ಜಾಯ್ ಮಲ್ಲಾತೆ. ಓ ಚಾಚಿ ಮಂತಿತ್ತಾರ ಲಕ್ಕಿಯಾರೇ ಉಂಡು ಮೂಲು ಆಯ ಕಡೆ ಜೆತ್ತದಿತ್ತೆ ಇತ್ತೆ ಲಕ್ಕಿಯೇ. ಅಂಚ ಪೊರ್ತು ಕಂತುಂಡು. ಇತ್ತೆ ಎಂಗಲ್ನ ಪಪ್ಪಿಗೊಂಜಿ ನಾಮಕರಣ ಮನ್ಪೆರು. ನಾಮಕರಣ ಮನ್ಪುನ ಒಂಜಿ ಪೌಡರ್ ಪೂರ ಪಾಡೊಚ್ಚ ಪೌಡರ್ ಪೂರ ಪಾಡೊಡ್ಚೆ ಮೈ ಪಾಡೊಡ್ಚೆ. ಇಂದು ಅಣ್ಣನಕುಲು ಪೂರ ಪೇಂಟ್ ಒರೆಂಕಾದಿನಿ ಮೇಯ್ಕ್ ಆಯನ ಪೊರ್ಲು ಮಲ್ತೆ ಅನ್ ಮೀಪಾದಿತ್ತೆ. ಗೋಡ್ರೇಜ್ ಪೇಂಟ್ ಕೊರ್ನಾಗ ಐಕ್ ಇಡೆ ಇಡೆಕ್ ಪೋತೆ ಪೇಂಟ್ ಪೂರ ತಾಗದುಂಡು ಆಯಗ್. ಆಗಿತ್ತು ಒಂಜಿ ಪೌಡರ್ ಪೂರ ಪಾಡ್ದು ಒಂಜಿ ಪುದರ್ ದೀವೊಡು. ಆ ಪುದರ್ ನಿಕ್ಲೆಲ್ಲ ಗೊತ್ತಾಪುಂಡು. ಬೊಕ್ಕ ಯಾನ್ ಪಪ್ಪಿ ಪಪ್ಪಿ ಪನ್ಪುಜಿ ಆಯನ ಪುದರ್ಡ್ ಪನ್ಪೆ. ಯಾನೇ ಒಂಜಿನಿ ಈ ಸಲ ಪುದರ್ ಸೆಲೆಕ್ಟ್ ಮಲ್ದೆ ಎಂಚ ಉಂಡುಂದು ಪನ್ಲೆ ನಿಕುಲು. ಬೊಕ್ಕ ಪುದರ್ ದೀಕ ಯಜಮಾನ್ರು ಮಿತ್ತುಲ್ಲೆರ್ ಟಾಂಕಿಗೆ ನೀರು ಪಾಡ್ದುಂಡು. ಫುಲ್ ಆತನ ಆಪಂದು ವೇಟ್ ಮಲ್ತೊಂದುಲ್ಲೆರ್. ಒಂತೆ ಕರೆಂಟ್ ಇಜ್ಜಾಂಡ್ ಒಂತೆ ಕಡೆ ಪೊರ್ತು ಅಂಚ ನೀರು ಫುಲ್ ಆತುಜಿ. ಆಂಡೆ ಫುಲ್ ನೀರು ಅಪಂಡ ಬಲೆ ಪಪ್ಪಿ ಪುದರ್ ದೀಕ. ಪೌಡರ್ ಮಸ್ತ್ ತೋರ ಇತ್ತೆ ಮಸ್ತ್ ಬಚ್ಚಿ ಯಾನ್ ತೋರ ಬಚ್ಚಿನಿ ಪಂಡಾಯಿ ಮುರಣಿ ರಡ್ಡ್ ದಿನಟ್ಟು ಒನಸ್ಲ ಮಲ್ತೊಂದಿಜ್ಜಾಂಡ್ ಪೇರ್ಲ ಪರೊಂದಿಜ್ಜಾಂಡ್. ಬೊಕ್ಕ ಬೊಕ್ಕ ದಾದ ಪಂಡ ಅವು ಸುರುಕ್ ಅಂಚೆನೆ ಅಪ್ಪೆರ್ದ್ ದೂರ ಆನಗ ಅಪ್ಪೆನ ಪೇರ್ ಬುಡ್ನಗ ಬಚ್ಚುವನೆ ನಾಯಿ ಆವಡ್ ಪುಚ್ಚೆ ಆವಡ್ ಜೋಕುಲು ಆವಡ್ ಪೂರಲ ಆತೆ. ಅಂಚ ಎಂಗಲ್ನ ಪಪ್ಪಿಲ ಮಸ್ತ್ ಬಚ್ಚಿದೆ. ಇತ್ತೆ ಒಂಚೂರುಂದು ಆಯೆ ಪೆಡಿಗ್ರಿ ಪೂರ ಪಾಡ ಸುರಾದ್ ಒಂಚೂರುಂದು ಆಯೆ ಮುರಣಿ ಪೂರ ಮಸ್ತ್ ಬಚ್ಚಿದಿತ್ತೆ. ಬೊಕ ಮುರಣಿ ಪೂರ ಯಾನ್ ಕೈಟೇ ಗಡಿ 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 ಇಂಚ ಪತ್ತುದು ತಿನ್ಪವಂತೀನಿ ಆಯ್ ತಿನ್ನೊಂದೇ ಇಜ್ಜಾನ್. ಆಯನ ಆಯನ ಕಂತು ಕೊರ್ತೀನಿ ಈ ಬಾಕ್ಸ್ಡ್. ಅಂಚ ಆ ಬಾಕ್ಸ್ನ ಅವ್ಲೇ ದೀಪುನು. ಬೊಕ ಐಟ್ ಒಂಜಿ ಆಯನ ಒಂಜಿ ಕುಂಟು ಪಾಡ್ದ್ ಆಯನಟ್ ಬಯ್ಯಾನಗ ಮೂಲೆ ಬುಡ್ಪುನು. ಬಯ್ಯಾನಗ ಆಯೆ ಬತ್ತುದು ಕತ್ತಲೆಗ್ ಮೂಲೆ ಐಟೆ ಇಪ್ಪುವೆ. ಪಗೆಲ್ಡ್ ಆಮೇಟ್ ಗೂಡು ಉಂಡು. ಆ ಗೂಡು ಆಕ್ಚುಲಿ ನಾಯಿಗ್ ಮಲ್ದಿನ ಅತ್ತೆ ಎಂಕ್ಲೆ ಗ್ಯಾಸ್ ಸಿಲಿಂಡರ್ ದೀಯೆರೆ ಮಂದಿನ ಅವು ಕನೆಕ್ಷನ್ ಐಟೆ ಕೊರ್ತುಜಿ ಅಂಚ ಗ್ಯಾಸ್ ದೀಪುಜಿ. ಅಂಚ ದುಂಬು ಒಂಜಿ ನಾಯಿ ಇತ್ತು ನಾವೇನು ಲೈಟೇ ಪಾಡೊಂದು ಅಂಚ ಪಪ್ಪಿನ ಲೈಟೇ ಪಾಡುನು ಐಟೆ ಕುಲ್ಲುವೆ ಪಗೆಲ್ಡ್. ರಾತ್ರೆ ಬಯ್ಯ ಎಂಕುಲು ಬತ್ತಿನೇ ಬುಡ್ಪುನು. ಬೊಕ್ಕ ಈ ಬಾಕ್ಸ್ಡ್ ಕುಲ್ಲುವೆ. ಒರೊರ ಬಾಕ್ಸ್ ಬೊಡ್ಚಿನಾಂಡ ಆಯ್ಗ್ ಕೂಲ್ ಆಯೆರೆ ಗಾರ್ಡನ್ ದಿಡೆಟ್ ಪೂರ ಪೋದು ಕುಲ್ಲುವೆ. ಐಟೆ ಕುಲ್ಲುವೆ ಇಜ್ಜಿ. ಇತ್ತೆ ಪಪ್ಪಿನ ರೆಡಿ ಮನ್ಪುಗ. ಆಯ್ ಉಂತುಜೆ ಉಂತು ಬಯ್ಯೆ ಪಮ್ಮಲ ಪಮ್ಮಲ ಬರೋಡು ಪಮ್ಮಲ ಉಂತುಂಬೆ ನುಂಬೆ ಆಯ್ಗ್ ಗೊಬ್ಬುನ ಒಂಜೆ. ಕಮ್ಮೆನ ಬರೋಡು ಪಾಪಿ. ಆಂಡ್ ಪೋಯಿ. ಏಯ್ ನಡು ಆಯ್ಜವ್ ದಿಷ್ಟಿ ಬೊಟ್ಟು ಕಾರ್ದಡಿ ಕೊಂಜಿ ಪಾಡುಗ ಕೈ ತಡಿ ಕೊಂಜಿ ಪಾಡುಗ ದಿಷ್ಟಿ ಬೊಟ್ಟು ಇಂಚ ಬಂಗಾರ ಬಂಗಾರ ಪಾಡೋಡ್ಚೆ ಬಂಗಾರ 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 ಪಾಡೋಡ್ಚೆ ಬಂಗಾರ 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 ಬಂಗಾರ. ಪಪ್ಪಿ ಪಪ್ಪಿ. ಎನ್ನ ಪಪ್ಪಿ ಎನ್ನ ಪಪ್ಪಿ. ಎಂತ ಅನ್ನ ಕೈತಿಗೆ ನಂತ ಬರ್ತೀನಿ. ಲಾಗಿ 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 ಲಾಗಿ. ಪಪ್ಪಿ ಗೊಂಜಿ ಬಂಗಾರ ಪಾಡ್ನು, ಬಂಗಾರ ಬಂಗಾರ ಗೊಂಜಿ ಬೊಲ್ಲಿದ ಗೆಜ್ಜೆ. ಚೈನ್ ಚೈ ಆರೆ ಪಪ್ಪಿ ಓಡ್ಲ ಫೋನಾಗ ಸೌಂಡ್ ಬರ್ರೆಂದು ಚೈನ್ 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 ಚೈನ್. ಸೌಂಡ್ ಬರ್ಕೊಂಡು. ಆಯ್ ಬುಡೋಡೆ ಓಲ ಉಂತೂಯ. ಚೈ ಚೈ ಉಂಡಾ? ತೊಟ್ಟಿಲು ಸಮೇತ ವೈಗಿ ನಿಂಗೆ. ತೊಟ್ಟಿಲ ಆಚರಣೆ. ಬುಡುಕ ಪೂರ. ಸಿಂಬನ ತೊಟ್ಟಿಲ್ ಪೂರ ರೆಡಿ ಆಂಡ್. ಪೊಪ್ಪ ಬಂಗಾರ ಸರಿ ಮಲ್ತೊಂದುಲ್ಲೇರು. ಮಾತಕ್ಕೇನಂತಾರ? ಮಾತಕ್ಕೇನಂತಾರತ? ಮಾತಕ್ಕೇನಂತಾರತ? ತುಲೆ ಇಂಬೇನೆ ಬಾಬೆ ಪಪ್ಪಿ ಇತ್ತೆಮ್ಮೆನು ತೊಟ್ಟಿಲ್ಡು ಬಾಡ್ರೆಂಡು ಹಿರಿಯಾಕುಲೆ ಎರ್ಲೆಜ್ಜರು ಯಾನ್ ಒರ್ತೆಪ್ಪುನು. ಮಾಣಿಗದೆ. ಇಂಬೆನ ಏರ್ಲ ಇಜ್ಜರು ಹಿರಿಯಾಕುಲು. ದಾದ ಮನ್ಪುನು? ಒಂಜಿ ವರ್ಷದ ಬಾಲೆಗಿದ್ದೆ ತೊಟ್ಟಿಲ್ ಬಾಡ್ನ. ಒಂಜಿ ವರ್ಷದ ಬಾಲೆ ತೊಟ್ಟಿಲ್ ಆಡ್ನ? ತೊಟ್ಟಿಲ್ ಆಡ್ನ ಇಲ್ಲ. ಇಲ್ಲ, ಬಾಲೆಗಿದ್ದೆ ತೊಟ್ಟಿಲ್ ಬಾಡ್ಲು. ಪ್ಯಾ, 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 ಪ್ಯಾ. ಪ್ಯಾ, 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 ಪ್ಯಾ. ಓ. ಪ್ಯಾ, ಪ್ಯಾ, ಪ್ಯಾ. ಉಂತು ಚಿಂಬ. ಇತ್ತೆ ಬಾಲೆದ ಪುದರ್ ಬಾಲೆದ ಕೆಬಿಟ್ಟು ಪನ್ಪುನ ಕ್ರಮ ಅಂಚ. ಬಾಲೆ ಬಾರಿ ಗೊಬ್ಬೊಂದುಂಡು, ಲೂಟಿದ ಬಾಲೆ. ಆ ಬಾಲೆದ ಪುದರ್ ಒಟ್ಟಿಗೆ ಅನ್ಕ. Simba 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 Simba. ಸಿಂಹಲಕಾನೆ ಆವಡು. ಏರು ಬತ್ತಿನಲ ಕೊರೆಪುಡು, ಏರು ಬತ್ತಿನಲ ನಲ್ಪುಡು. ದೂರೋಡು ಬಣ್ಣನೆ ಬೋ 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 ಪನ್ನುಡು. ಸಿಂಬಾ ಸಿಂಬಾ ತೂಂಕ್ಲೆ ಮುಸಲ. ಸಿಂಬಾ ಸಿಂಬಾ. ಜೋ ಜೋ ಬಾಲೆ ಜೆಪ್ಪು ಬಾಲೆ, ಜೋ ಜೋ ಬಾಲೆ ಜೆಪ್ಪು ಬಾಲೆ. ಮನಿ ಪೂಜೆ ಅಲ್ಲಯ್ಯ ತೂಲಿಗೆ. ಜೋ ಜೋ ಬಾಲೆ ಜೆಪ್ಪು ಬಾಲೆ, ಜೋ ಜೋ ಬಾಲೆ. ಬಾರಿ ಪೋಕ್ರಿದ ಬಾಲೆ. ಡೆಕೋರೇಷನ್ ಪೂನು ಪೂರ ದೆತ್ತದು ಆಗಿ ಉಂಟು. ಬಂಗಾರ ಬಾರಿ ರೈಸ್ ಉಂಡು. ಇಂದು ಪೊಪ್ಪ ಪಾಡ್ನ ಬಂಗಾರೆ. ಇಂದು ಇಂದು ಪೊಪ್ಪ ಪಾಡ್ನ ಬಂಗಾರೆ. ಇಂದು ಪೊಪ್ಪ ಪಾಡ್ನಾನೆ. ಚಾಚಿ ಮಗ ಚಾಚಿ. ಕುಡೊಂಜಿ ಉಂಡು ಚೈನ್ ಚೈ ಆಯರೆ. ಚಾಚಿ ಬಾಬಾ ಚಾಚಿ. ಅದು ಲಕ್ಕುಜೆ ತೂಲೆಗೆ ಗಟ್ಟಿ ಗುಲ್ದಿನಿ. ಏತು ಕೊಂಡಾಟ ಆಯ್ಗ್. ಚಿಂಬಾ. ಶಿಂಬಾ ಸಿಂಬಾ. ಚಿಂಬಾ ಬಾಲೆ. ಸಿಂಬಾ ಸಿಂಬಾ ತುಯ್ಯರದ್ದ ಮಾತೇರ್ಲ ಪುದರ್ ಎಂಚುಂಡೊಂದು ಪನ್ಲೆ. ಎಂಕಲ್ನ ಪಪ್ಪಿನ ಪುದರ್ ಸಿಂಬಾ ಸಿಂಬಾ ಸಿಂಬಾ. ಬಾರಿ ಪೋಕ್ರಿ ಸಿಂಬೆ, ಗೊಬ್ಬೊಂದುಲ್ಲೆ. ಆಯ್ಗ ಕ್ಯಾರ್ ಉಂಡದುಲ್ಲೆ ಗೊಬ್ಬು. ಬಲೆ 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 ಮಾತು ಬಲೆ ಬಲೆ ಬಾಲೆದ. ಲಾಡು. ಕವರ್ ಕೊರ್ಪುನಕ ಬಲೆ ಲೈನ್ ಆದ ಬಲೆ ಮಾತ ಲೈನ್ ಲೈನ್ ಬಲೆ. ಅಲ್ಲ, ಚೂರು ಇಂಚಿ ಬರಣ ಇದು. ಜೋಕುಲು ನುರ್ಕೊರ್ಚಿ ನುರ್ಕೊರ್ಚಿ ಅದೊಟ್ಟು ಬಲೆ ಮೆಲ್ಲ ಮೆಲ್ಲ ಬಲೆ ಅನ್ನ ಮೆಲ್ಲ. ಹಾ, ಬಲೆ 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 ಬಲೆ. ಎಂಚಿನ ಸಮಾವೇಶ ತರ ನುರ್ಕೆರ್. ಬಲೆ ಬಲೆ ನುರ್ಕೊರ್ಚಿ. ಸಮಾವೇಶ. ಅಜ್ಜಿನಾತ್ರ ಒಂಜಿ ಲೈನ್ ಬಲೆ ಮಾತು. ಅಜ್ಜಿ ಹಾಕುಲೆ ಚೂರು ಚೂರು. ಸರಿ. ಅತ್ತೆ ಈ ರೀತಿ. ಬಾಲೆಗ್ ಮಾತ ಆಶೀರ್ವಾದ ಮನ್ಪುಲೆ. ಇಂಜಿ ಕವರ್ ದೆಪ್ಪರೆ ಇಜ್ಜಿ, ಆಶೀರ್ವಾದ ಹುಡುಗರ ಮಲ್ಪು ನಿಕ್ಲೆ ಸೆಕೆಂಡ್ ಕೊರ್ದು. ಜೋಕ್ಲೆ ಜೋಕ್ಲೆ ಫಿರೋಂತುಲೆ, ಜೋಕ್ಲೆ ಫಿರೋಂತುಲೆ, ಜೋಕ್ಲೆ ಫಿರೋಂತುಲೆ. ಲಾಡು ಕೊರ್ಲೆ ಲಾಡು. ಸಂತಸದ ಆಗಮನವೇ ಸಂಭ್ರಮದ ಉಡುಗೊರೆ. ಎನ್ನ ಲಾಡು, ಎನ್ನ ಲಾಡು, ಎನ್ನ ಲಾಡು ತಿನ್ನು ಬಾಳೆ ಲಾಡು. ఆయన ಸರ್ಕಸ್ ಜಾಸ್ತಿ. ಸ್ಯಾಡ್ಲಿಂಗ್ ಅದು ಪಪ್ಪಿ ಗಟ್ಟಿ ಒನಸ್ ಮಂತದ್ದು ಗಟ್ಟಿ ಇದೆ, ಕೈ ಕಾಲು ಕುತ್ತ ಮಂತು ಭಯಂಕರ ನಿದ್ರೆ. ಸುಮಾರು ಜನ ಹಾಯ್ ಪನ್ಲೆಕ್ಕ ಅಂತ ಅಂತಾರೆ. ಅಂಚ ಸುಧಾಕರ್ ಪೂಜಾರಿ ಅರ್ನ ಮಗಲು ಕೃತಿಕನ 30ಗೆ ಬರ್ಡೇಗೆ ಸೊ ವಿಶ್ ಮನ್ಪೆರೆ ಪಂತೇರು. Many more happy returns of the day, many more happy returns of the day Krithika, God bless you. ಅಂಚನೆ ಅಂಚನೆ ಸುಷ್ಮಿತಾ ಸಾಲ್ಯಾನ್ ಪನ್ಪುನಾರು, ಅಕ್ಕ ಈರ್ಚೂರು ಸಪುರಾಲೆ ಬೊಕ್ಕಲ ಪೊರ್ಲು ತೋಜುವರುಂದು ಪಂತೆರು. ಎಂಕ್ ದುಮ್ಮು ಒಂಜಿ ಇತ್ತುಂಡು ಸಪುರ ಆವೊಡು, ಯಾನ್ ಸಪುರ ಆವೊಡು ಪಂದ್. ಅಂಚ ರಡ್ಡ್ ಸಲ ಡಯಟಿಂಗ್ ಉಂದು ಪಂದ್ ರಡ್ಡ್ ಸಲ ಯಾನ್ ಸಪುರ ಆದ್ ಯಾನ್ ಕುಡ ತೋರಾಯಿನಿ. ಕುಡ ನೆಕ್ಸ್ಟ್ ಮಸ್ತ್ ತೋರಾಯಿನಿ ಪಂಡ ಲಾಕ್ಡೌನ್ ಉರ್ದು ಬೊಕ್ಕ ತಿನ್ಪುನ್ ಜೆಪ್ಪುನ್ ತಿನ್ಪುನ್ ಜೆಪ್ಪುನ್ ಆತೆ ಮಂತುದು ತೋರನೆ ಆಯೆ ಕುಡ. ಬೊಕ್ಕ ದಾದ ಪಂಡ ಎಂಕಿತ್ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ಸಪುರ ಆವೊಡು, ಡಯಟ್ ಮನ್ಪೊಡು, ಅವು ಮನ್ಪೊಡು ಅಂದ್ರ. ದಾಯೆ ಪಂಡ ಯಾನ್ ಅಪಗ ಸಪುರ ಆಯಿನ ಅಪಗ ನನ್ ಪೂರ ಒಂಥರ ತೋಜುವ, ಏಸ ತೋಜುವ, ಸೀಕದಕ್ಲಕ ತೋಜುವ, ಸೀಕಿಡ್ ಲಕ್ಕಿಲಕ ತೋಜುವ, ಎಂಚಿಂಚಿನ ಪನೊಂದಿತ್ತೆರ್. ಯಾನ್ ಸಪುರ ಉಪ್ಪುನಾಗ ಎಂಚ ಇತ್ತೆ ಅಂತ ತೂಲೆ ಮುಲ್ಪನೆ. ಯಾನ್ ಸಪುರ ಏತ್ ಸಪುರ ಆದಿತ್ತೆ ಪಂಡ 12 ಕೆಜಸ್ ಡೌನ್ ಮಂತಿತ್ತೆ, 12 ಕೆಜಿ ಕಮ್ಮಿ ಆದಿತ್ತೆ ಒರ. ಏಪ ಎಂಗಲ ಇಲ್ಲ ಆಪುನ ಟೈಮುಡು ಅವು ನಿಜವಾದ ಯಾನ್ ಡಯಟ್ ಮಂತದು, ಯಾನ್ ಆತ್ ಬಂಗ ಬತ್ತದು, ಯಾನ್ ಸಪುರ ಆತೀನಿ. ಮಾತ ಪಂಡೆರ್ ಇಲ್ಲದ ಬೇಲೆ ಮಲ್ತು ಮಲ್ತು ಬಚ್ಚಿದ ಪಂಡೆರ್. ಆಯ್ದು ಬಗ್ಗದ ಮತ್ತ ಮಸ್ತ್ ಸಪುರ ಆಯತ ನನ್ನ ತೋರ ಆವಯ ಪಂಡೆ ಕೂಡ ಕೇರ್ಲೆಸ್ ಮಂತೆ, ಆ ಡಯಟ್ ಫಾಲೋ ಮಂತಿಜಿ. ಯಾನ್ ಹೆಲ್ದಿ ಡಯಟ್ ಮಂತೊಂದು ಇಜ್ಜಾಂಡ್, ಯಾನ್ ಒಟ್ಟಾರೆ ಡಯಟ್ ಮಂತೆ ಪಂಡ ನುಪ್ಪು ನೀರು ಬುಡ್ದು ಬಂಜಿಗೆ ಟಮಾಟೊ ತಿನ್ನೊಂದಿಜ್ಜಾಂಡ್, ನುಪ್ಪು ತಿನ್ನೊಂದಿಜ್ಜಾಂಡ್, ಖಾಲಿ ತರಕಾರಿ ಬೇಯ್ಪಾನ ಮೀನು ತೆತ್ತಿ ಅಂಚ ಪೂರ ಒಂಜಿ ಗ್ಲಾಸ್ ಪೇರು ಪರೊಂದಿತ್ತೆ, ಜಾಸ್ತಿ ಜಾಸ್ತಿ ಬಡ ಆನಗ ನೀರೇ ಪೂರ ಪರೊಂದಿತ್ತೆ. ಅವು ಯಾನ್ ಒಟ್ಟಾರೆ ಎಂಚ ಪಂಡ ಮೋನೆದ ಮಾಸ ಪೂರ ಪೋದು ಕಣ್ಣು ಪೂರ ಇಂಚ ಗುರಿ ಕಣ್ಣು ಪೂರ ಗುರಿ ತುಲೈ ಪೋದು ನೆಟೆ ಪೂರ ಕಪ್ಪಲ್ ಆದಿತ್ತೆ. ಇಲ್ಲೊಕ್ಕೆಲ್ದಪ್ಪ ತೂಲೆ ಪಾಡ್ವೆ ನೆಟ್ಟೆ ಸೈಡ್ ಫೋಟೋ. ಐದು ಬೊಕ್ಕ ದಾದ ಪಂಡ ಐದು ಬೊಕ್ಕ ಕೂಡ ಅಂತ ಒಂಜಿ ಒಂಜಾರು ವರ್ಷ ರಡ್ಡು ವರ್ಷ ಆನಗ ಕೂಡ ಆತೆ ಬತ್ತಿಜಿ, ದುಂಬುದ ಆತೆ ಬತ್ತಿಜಿ, ಬಟ್ ಒಂತೆ ತೋರಾಯ ಕೂಡ ತೋರಾಯ ಎಂದ ಆಂಡ್ ಪಂಡೆ ಹೆಲ್ದಿ ಡಯಟ್ ಮಂತೆ. ಆಂಡಲ ಡಯಟ್ ಸಪುರಾದ್ ಆ ಅತ್ತೊಂಜಿ ಎಂಕ್ ದಾಲ ಗೊತ್ತಾಯಿಜಿ. ಮಾತ ಪಂಡ ಶುರು ಮಲ್ತೆ ಎಂಕ್ ಸಪುರ ಎಡ್ಡೆ ತೋಜಿ ತೋರದಕುಲು ತೋರ ಇತ್ತು ನಾನೇ ಪೊರ್ಲು ಮಸ್ತ್ ಜನ ಪಂಡೆರ್. ಆತದಲ ಓವರ್ ತೋರ ಇಜ್ಜ ದಾಯ ಪೊಕ್ಕಡಿ ಇಂಚ ಸಪುರ ಬೊಕ ಎಂಕ್ ಕೇರ್ಲೆಸ್ ಆಂಡ್. ಬೊಕ್ಕ ಬೊಕ್ಕ ದಾದ ಪಂಡ ಯಾನ್ ಏಪಲ ಎನರ್ದು ಸಪುರದಕ್ಲೆನ್ ತೂಪು, ಜನರ್ದು ತೋರದಕ್ಲೆನ್ ತೂಪೆ, ಎನರ್ದೇ ಡಬ್ಬಲ್ ಉಪ್ಪುನಾಗ ಅಕ್ಲೆಗೆ ಕ್ಯಾರೇಜ್ ಬೊಕ್ಕ ಎಂಕ್ ದಾನೆ ಕ್ಯಾರಿ ಹೆಲ್ದಿ ಫಿಟ್ ಆ್ಯಂಡ್ ಫೈನ್ ಉಲ್ಲನೆ ಎಂಕ್ ಆಪುಂಡು. ಸೊ ತೂಕ ಆಂಡಲ ಸುಷ್ಮಿತಾ ಸಾಲೆ ನೀರು ಪಂಡಿನೆ ಒಂಜಿ ಚೂರು ಒಂದು ಮನ್ಪುಗ ದಾಲಿಜಿ ಒಂಚೂರು ರೈಸ್ ರಾತ್ರಿದ ಕಮ್ಮಿ ಮಂತ್ರ ಆಟೋಮ್ಯಾಟಿಕ್ ಸಪುರ ಆಪೆ ಯಾನ್. ಈ ನಮ್ಮ ನಿಕ್ಲೆ ಇತ್ತಿತ್ತು ಶೋಕುದ ರೆಸಿಪಿ ಮನ್ಪುನಾಗ ಯಾನ್ ಆ ರೆಸಿಪಿ ಒನಸ್ ಮಂತಿಜಿನ ಎಂಚ ಒನಸ್ ಆತ ಯಜಮಾನ್ರೆ, ಹಾಂ ಯಜಮಾನ್ರೆ ಯಾನ್ ಸಪುರ ಅವಡ ಎನ್ನ ಯಜಮಾನ್ರು ಸಪುರ ಆಪುನ ಬೊರ್ಚಿ ಪನ್ಪೆರ್. ಬೊಕ್ಕ ಯಾನ್ ದಾಯ ಸಪುರ ಆಪುನು ಆರ್ ಯಾನ್ ಸಪುರ ಆಯರೆಂದ ದಾಲಂದ್ ಮಲ್ತೆರ್. ಎಂಕ್ ಮಕ್ಕರ್ ಸುರು ಮನ್ಪೆರ್, ಬಂಜಿಗೇ ತಿಂತುಜ ಬಂಜಿಗೇ ತಿಂತುಜ ಬಂಜಿ ತಿನ್ಪನಂದ್. ಬೊಕ ಹಾಯ್ ಪನ್ಪುನಕ್ಲೆ ಪೂರ ಹಾಯ್ ಪನ್ಕ. ಅಮ್ಮ ಬಡಾಬುನ್ ಬಡಾಬುನ್ ಪಂಡ್ ಒರಂಡಿ ಒಂಜೇ ಕೈ ತೊಂಚುರುಂತೇರು ಅರೆ ಏರ್ ಸರ್ತಿ ಮನ್ಪಿನಿ ಮೂಚಿಕಾಯಿ ಉಂಡ್ಲೆ. ಆಯನ ಅವ್ಲು ಮುಕ್ಕಾಲ್. ಹಾಯ್ ಪನ್ಪುನಕ್ಲೆ ಬೇಗ ಹಾಯ್ ಪನ್ಕ. ಹಫಾ ಹಫಾ ಹಯಾ ಪನ್ಪುನಾರ್ ಎಂಕ್ ಹಾಯ್ ಪನ್ಲೆಕ್ಕ ಅಂತೇರ್. ಹಾಯ್ ಹಫಾ ಹಯಾ hi. Hi Swathi Poojary, hi Jyothi Shetty, Ganesh Aithala ಅರ್ನ ಮಗಲೆಗ್ ಅಂಜಲಿಗ್ ಹಾಯ್ ಪನ್ಲೆ ಅಂತೇರ್. Hi Anjali. Shobha Poojary hi. Dhanush Sitanje, Dhanush Sitanje hi. Hi Supriya Shetty, hi Shailu Poojary. ಪಾಪ ಇರು ಶೈಲು ಪೂಜಾರಿ ಹಿಂಗೆ ಪ್ರತಿದಿನ ಹಾಯ್ ಅಕ್ಕ ಹಾಯ್ ಅಕ್ಕ ಹಾಯ್ ಅಕ್ಕ ಪಂತೆರು. ಹಾಯ್ ಪನ್ಲೆಕ್ಕ ಇನಿ ಮುಟ್ಟ ಪಂತಜೇರಿ ಯಾನೇ ಇನ್ಯಾರೆ ಹಾಯ್ ಶೈಲು ಅಂದ್ ಪನೊಂದುಲ್ಲ. ದಾಯ್ ಪಂಡ ಆರ್ ಒಂಜಿ ದಿನ ಮಿಸ್ ಮನ್ಪಂದ ಕಮೆಂಟ್ ಮಲ್ಪೆರು, ಹಾಯ್ ಅಕ್ಕ ಪನ್ಪೆರು. Lots of love you, lots of love Shailu Poojary. ಬೊಕ್ಕದಾದ ಪಂಡಾರೆ ನನ್ನ ಕೊಡಕಲ್ದ ಜಾತ್ರೆಗೆಲ್ಲ ಇದ್ದೀರಿ. ಕೊಡಕಲ್ ಎನ್ನ ಅಜ್ಜಿನ ಊರು. ಇತ್ತೆ ಸುಮಾರು ವರ್ಷ ಅಂಡು ಪೋವಂದೆಂಕುಲು ಆ ಜಾತ್ರೆಗ್. ಅವು ಎಂಚಿನ ಆ ಸ್ಟೆಪ್ಪುಡೆ ವೈದ್ಯನಾಥ ಜಪ್ಪುನ ಒಂಜಿ ಬಾರಿ ಪೊರ್ಲು. ಐಗೆಂಜ ಪನ್ಪೇರು ಒಲಸರಿ ಜಪ್ಪುನತೆ, ಆ ಒಲಸರಿ ಜಪ್ಪುನ ಪನ್ಪೇರು. ಅವು ಎಲ್ಲಿ ಉಪ್ಪುನ ತೂತೆ. ಎನ್ನ ಕ್ಲಾಸ್ಮೇಟ್ಸ್ ಫ್ರೆಂಡ್ಸ್ ಆಲ್ಮೋಸ್ಟ್ ಅಲ್ಪದಕುಲು ಉಪ್ಪುನ Shailu. Thank you so much ನನ್ನ ಇನ್ವೈಟ್ ಮಂತಿನಿ. ಅಂಚನೆ ಮಧುಕರ್ ದೇವಾಡಿಗ ಹಾಯ್, ಜೀವಿತಾ ಬಿರ್ವಾಸ್ ಹಾಯ್. ಆರು ಅರ್ನ ಫ್ಯೂಚರ್ ಹಬ್ಬಿ ಫ್ಯೂಚರ್ ಹಬ್ಬಿ ಅರ್ನ ಫಿಯಾನ್ಸಿಗ್ ಅಂಕಿತ್ಗ್ ಹಾಯ್ ಪನ್ಲೆ ಅಂತ ಪಂತೆರ್. ಹಾಯ್ ಅಂಕಿತ್. ಬೊಕ ಶಶಿ ಉಡುಪಿ ಹಾಯ್ ಪನ್ಲೆ ಮ್ಯಾಮ್ ಅಂದ್ ಪಂತೆರ್. ಪ್ಲೀಸ್ ಎನನ್ ಮ್ಯಾಮ್ ಪನೊಡ್ಚಿ ಶಶಿ, ಈರೆ ನನ್ ಪೊಳಲಿಡ್ ತಿಕ್ಕುನಗ ಮ್ಯಾಮ್ ಪಂತಾರ ದಾದ ಪಂತಾರ ಗೊತ್ತುಜ್ಜಿ, ಆಂಡಲ ನನ್ ಮ್ಯಾಮ್ ಪನೊಡ್ಚಿ Shashi. Hi big hi Shashi Udupi. ಬೊಕ ದೀಕ್ಷಾ ಪೂಜಾರಿ ಅರ್ನ ಮಗಲ್ ಮನ ಏರನ್ ಗೊತ್ತುಜ್ಜಿ, ಮನಸ್ವಿಗ್ ಹಾಯ್ ಪನ್ಲೆ ಅಂತೆರ್. ಹಾಯ್ ಮನಸ್ವಿ. ಅಂಚೆನೆ ತುಳುನಾಡು ಪೊರ್ಲು ಹಾಯ್. ಸುದೀಕ್ಷ ಜಿ ಪನ್ಪುನ, ಸುದೀಕ್ಷಾ ಜಿ ಪನ್ಪುನಗೆ ಎನ್ನ ಕಮೆಂಟ್, ಸುದೀಕ್ಷಾ ಜಿ ಪನ್ಪುನಾರ್ ಎನ್ನ ಕಮೆಂಟ್ ರಿಪ್ಲೈ ಕೊರ್ಲೆ ಪಂತೆರ್. ವಾ ಕಮೆಂಟ್ ಎಂಕ್ ಗೊತ್ತಾವೊಂದಿಜ್ಜಿ, ದಾದ ಅಂದಲ ಗೊತ್ತಾವೊಂದಿಜ್ಜಿ ಸುದೀಕ್ಷಾ ವಾ ಕಮೆಂಟ್ ಅಂದ್. ಸೊ ಯಾನ್ ಹಾಯ್ ಇಂದ್ ಪನ್ಪೆ, ಹಾಯ್ ಸುದೀಕ್ಷಾ. ಅಂಚೆನೆ ಪ್ರಭಾ ರೋಹಿದಾಸ್ ನೈಸ್ ವ್ಲಾಗ್, ಎನ್ನ ಫುಲ್ ಸಪೋರ್ಟ್ ಇರೇಗೆ ಅಕ್ಕ ಪಂತೆ. Thank you so much Prabha. ಬೊಕ ಸುಮಿತ್ ಸುನೀತಾ ಸುಮಿತಾ ಸುನೀತಾ ಸ್ಮಿತಾ ಪನ್ಪುನರ್ ಚುನ್ನಡ ಹಾಯ್ ಪನ್ಲೆ ಅಕ್ಕ ಅಂತ ಪಂತೆರ್. ಚುನ್ನ ಒಂಜಿ ಬಿಗ್ ಹಾಯ್ ಪನ್ ಮಾತೆರೆಗ್ಲ ಬೇಗ ಬಲ. ಬಿಗ್ ಹಾಯ್ ಬಿಗ್ ಹಾಯ್ ಜೋರುಡು ಪನಕ್ಕೆ ಏನುಂಡ ಬಿಗ್ ಹಾಯ್ ಮಾತೆರೆಗ್ಲೆನ್ನ. ಬೊಕ ಸ್ಮಿತಾ ಸುನೀತಾ ಬಿಗ್ ಹಾಯ್ ಪನ್. ಆಂಡೆ ನಿಕುಲ ವನಸ್ ಎಂಕಲ್ನಾಂಡ್ ಬೂತಾಯ್ಡ್. ಅಂಚೆನೆ ಅಂಚೆನೆ ಅಮಿತಾ ಬಾಂಬೆ ಪಂತೆ ಕೊಡೆ, ಸಾರಿ ಅನಿತಾ ಬಾಂಬೆ ಆರ್ ಪಂಡೆ ರಿಜಿನಲ್ ಅಂದಕ್ಕ ಯಾನ್ ಏರೆಗ್ಲ ಇನಿ ಮುಟ್ಟ ಕಮೆಂಟ್ ಪಾಡ್ಜಿ, ಆಂಡ ಇರ್ನ ವ್ಲಾಗ್ ತೂನಗ ಆತ್ ಖುಷಿ ಆಪುಂಡು ಕಮೆಂಟ್ ಪಾಡರೆ ಕುಲ್ಲ ಕಮೆಂಟ್ ಪಾಡಂದೆ ಕುಲ್ಲರೆ ಆಪುಜಕ್ಕ ಅಂದಂತೆ. Thank you so much Anita, thank you so much. Okay, ನನ ಏರ್ನಾಂಡಲ ಹಾಯ್ ಬೊಕ ಕಮೆಂಟ್ಸ್ ಏರ್ನಾಂಡಲ ಬಾಕಿ ಇತ್ತಂಡ ದಯ ಮಲ್ತದ ಮಾಪ್ ಮಲ್ಪ್ಲೆ. ಕುಡೊರ ಪನ್ಲೆ ಎನ್ನ ಕಮೆಂಟ್ ರಿಪ್ಲೈ ಕೊಡ್ತಿಜಾರ್ ಎಂಕ್ ಹಾಯ್ ಪಂತಿಜಾರ್ ಪಂದ್. ಓಕೆ, ಇನಿತ ಈ ವ್ಲಾಗ್ ನಮ್ಮ ಇಡೆ ಮುಗಿಪುಗ. ಎಲ್ಲ ಫ್ರೆಶ್ ಮಾರ್ನಿಂಗ್ ದೊಟ್ಟಿಗೆ ಫ್ರೆಶ್ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ. ಆತ್ನೇಟ ಟೇಕ್ ಕೇರ್, ಬಾಯ್ ಬಾಯ್.